ಹಾಯ್ ಮಾತ್ರೆಗಳ ನಮಸ್ಕಾರ. ಮಾತ್ರೆಗಳ ಸೊಲ್ಮೆಲು ಬೊಕ್ಕ ಬಾಲಕೃಷ್ಣರಿಗೆ ಹಾಯ್. ಅಂಚನೆ ಸಂಪತ್ ಕುಮಾರ್ ಮೇರೆ ಅವ್ರನ್ನ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಇತ್ತನಿಗೆ ಐಕೆ ಶುಭಾಶಯ ಪನ್ಲೆಂದು ಪನ್ನಗ ಮನದಾನಿ ಅಂಡ ಅತ್ತಂಡ ಆನಿ ಆನಿ ಅಂಡ ಎಂಕ್ಲೇತ್ ಕಷ್ಟ ಅಂಡಲ್ಲ ಪನ್ಪ ವೀಡಿಯೋ ದಿನಾಲ ಇತ್ತೆ ಮಲ್ತೊಂದು ಒಂಜಿ ದಿನ ಬುಡ್ದು ಒಂಜಿ ದಿನ ಮಲ್ತೊಂದುಲ್ಲೆ ಬೊಕ್ಕ ದಾಯಂದ್ ಪನ್ನಗ ದಿನಾಲ ಮಲ್ಪರೆ ಇಷ್ಟನೇ ಅಂಡ ವಿಷಯ ಎಂಜಿನ ಪನ್ನಗ ಮಸ್ತ್ ಕಡಿಮೆ ಉಂಡು ವ್ಯೂಸ್ ಮಸ್ತ್ ಕಡಿಮೆ ಉಂಡು ವೀಡಿಯೋ ಮಲ್ಪುನ ಬೊಡ್ಚ ಮಲ್ಪುನ ಬೊಡ್ಚ ಅಂದ್ ಎನ್ನೊಂದು ಎನ್ನೊಂದು ಮಲ್ತೊಂದು ಅಣ್ಣ ನಿಕ್ಲು ಮಾತ ನನ್ನ ಕಾಪರ್ ಪನ್ಪಿನಕ್ಕೋಸ್ಕರ ವೀಡಿಯೋ ಪಾಡೊಂದುಲ್ಲ ಏರೇ ಮಾತೆನ್ನ ವೀಡಿಯೋ ಇಷ್ಟ ಅಕ್ಲು ಮಾತ ವೀಡಿಯೋ ತೂಲೆ ಬೊಕ್ಕ ಏರೆಗ್ ಕಡಪ್ಡೋಡು ಲಿಂಕ್ ಶೇರ್ ಮಲ್ಪೊಡು ನಿಕ್ಲೆಗ್ ಇಷ್ಟ ಉಂಡ ತೂಲೆ ಪನ್ನೊಂದು ಇನ್ನಿತ ವೀಡಿಯೋನು ಶುರು ಮಲ್ಪ ಇನಿ ಅರೆಗ್ ದುಮ್ಮತ ನಮ್ಮ ಶುಭಾಶಯ ಪನ್ಕ ಅರ್ನ ಏರು ಸ ಫ್ರೆಂಡ್ ಅರ್ನ ವೆಡ್ಡಿಂಗ್ ಆ್ಯನಿವರ್ಸರಿಗೆ ಶುಭಾಶಯ. ಅಂಚನೆ ಮಾತೆರೆಗ್ಲನ್ನ ವೀಡಿಯೋ ತೂಪಿನಕ್ಲೆ ಮಾತೆರೆಗ್ಲ ಸೊಲ್ಮೆಲು ಅಂಚನೆ ಮಾತೆರೆಗ್ಲ ಹಾಯ್. ಬೊಕ್ಕ ಏರ್ ಮಾತ ವೀಕ್ಷಣೆ ಮಲ್ತೊಂದುಲ್ಲಾರೆ ಅನ್ನ ವೀಡಿಯೋನು ಅಕ್ಲೆಗ್ ಮಾತೆರೆಗ್ಲನ್ನ ಸೊಲ್ಮೆಲ್ ಪನೊಂದು ಇನ್ನಿತ ವೀಡಿಯೋನು ಶುರು ಮಲ್ಪುಗ. ವಿನಿತ್ಯ ವೀಡಿಯೋ ದಾದ ಇನ್ನಿತ ವೀಡಿಯೋ ದಾದ ಪನ್ನಗ ಇನಿ ಒಂಜಿ ನಮ್ಮ ಎಲ್ಲಂಜಿ 11 ತಾರೀಕಿಗೆ ಒಂಜಿ ಚೌತಿ ಉಂಡು. ಅಂಚ ಆ ಚೌತಿಗೆ ನಮ್ಮ ಒಂಜಿ ಪ್ರಿಪೇರ್ ಆವಡತೆ ಐಕೋಸ್ಕರ ಒಂಜಿ ನಮ್ಮ ನವಧಾನ್ಯದ ಒಂಜಿ ಒಂಜಿ ಪೂ ಬಿತ್ತು ಪಾಡ್ನು ಅವೇನು ಎಂಚ ಅಂತ ತೋಜ್ಪಾವೆ. ಐಕ್ ನಮ್ಮ ಫಸ್ಟ್ಗೆ ಮಣ್ಣು ರೆಡಿ ಮಲ್ತೊನೊಡು ಎಂಚ ಗೊತ್ತುಂಡೆ ತುಲೆ ಈ ಥರ ಉಂದೆನ್ ನಮ್ಮ ಒಂಜಿ ಕಪ್ಪುದ ಕಪ್ಪುದಂದತ್ತು ವಾತ ಮಣ್ಣೆಲ್ಲ ಆಪುಂಡು ಮಣ್ಣೆಡ್ಡತ್ತನ್ನಾಡು ಉಂದೆನ್ ನಮ್ಮ ಒಂಜಿ ಚಟ್ಟಿಗೆ ಮಣ್ಣು ಪಾಡೊಂದ ಮಣ್ಣು ಗರ್ತದ ಮಣ್ಣು ಕನತದ ನೆಟ್ಟು ಪಾಡೊಂದು ಈತೈತೆ ಉಂದೆಕ್ಟ್ ಉಂದೆನ್ ತುಲೆ ಈ ಥರ ಪಾಡೊಂದೆ ಮಣ್ಣು ಇಂಚ ಮಲ್ತೊಂದುಲ್ಲೆ ಉಂದೆನಿತ್ತೆ ನಮ್ಮ ನೆಕ್ಕಿತ ಬಿತ್ತು ಪಾಡೋಡು ಅವು ಎಂಚ ಪಾಡೊಂದು ತೋಜ್ಪಾವೆ. ಬಿತ್ತು ಪಾಡ್ರೆ ಈಗ ಒಂದು ತುಲೆ ನೆಟ್ಟು ನವಧಾನ್ಯ ಉಂಡು ಅಲ್ಲೇ ಒಂದು ನವಧಾನ್ಯ ನೆಟ್ಟು 100 ಗ್ರಾಮ್ಸ್ ನವಧಾನ್ಯ ಉಂಡು. ಬೋಡಾಪುನ ಗೊತ್ತು ಜಾನ್ ಪೂರ ಪಾಡೋಣ ದಯಪನ್ನ ಒಂತ ಮಸ್ತ್ ಪೂ ಆಪುಣತೆ ಅಂಚ ಖುಷಿ ಆಪುಣ ಅದಕ್ಕೋಸ್ಕರ ನಾನು ವರ್ಷ ನವಧಾನ್ಯ ಪಾಡುವೆ ಅಂಚೆತ್ತೆ ನವಧಾನ್ಯ ಪಾಡೋದಿಲ್ಲ. ನೆಟ್ಟು ವರ್ಮ ಬಗೆತ್ತ ಧಾನ್ಯನು ನಮ್ಮ ದಾದ ಮಲ್ದ ಪನ್ನಗ ದುಮ್ನಾನಿ ನೀರುಡು ಪಾಡ್ದಿಣ್ಣಲ ಹಾಕೊಂಡು ಯಾನಿತ್ತ ಕಾಂಡಲ್ ಹಾಕೋದು ನೆಕ್ ನೀರುಡು ಪಾಡ್ದಿತ್ತೆ ಒಂದೆನ್ ನಮ್ಮ ಬಿತ್ತು ಪಾಡ್ದ ಒಂಜಿ ಬರೀ ಹಿಡ್ದು ಲಾಯ್ಕ್ ಮಲ್ತು ಪಾಡೊಂದು ಬರೋಡು ಅವು ಅವೇ ಬೂರೋಡೊಂದು ಬೂರೋಡ್ದು ಆಲಜ್ಜಿ ಇಂಚ ನಮ್ಮ ಲಾಯ್ಕ್ ಮಲ್ತದ್ದು ಇಂಚ ಪಾಡೋಡು ತುಲೆ. ಒಂದು ಎಂಕ್ ಎನ್ನ ಮಾಮಿ ಪಾಡ್ನಾಗ ತೂದು ಕಲ್ತದೆ ಅಂಚ ಇತ್ತೆ ವರ್ಷಲ ಯಾನೆ ಪಾಡೋನು ಒಂದು ನಮ್ಮ ಯಾನು ಒಂದು ಎನ್ನ ಮಾಮಿನ ಅಂಚ 7 ದಿನ ದುಮ್ಮು ಪಾಡೊಂತೆ 5 ದಿನ ತಲ ಆಪುಂಡು ಯಾನ್ ನಿಕ್ಲೆ ಪೋಯ್ ಸರ್ತಿನ ಪಂತೆ 5 ದಿನ ಆಪುಂಡು 5 ಎಂಕ್ಲು ಪಂಡ 7 ದಿನ ಪಾಡ ಪಂಡ ತುಲೆ ಇತ್ತ ತುದ್ದ ಬರ್ಪುಂಡು ಲಾಯ್ಗೆ ಇತ್ತ ತುದ್ದ ಬರ್ಪುಂಡು ಪೊರ್ಲಾಪುಂಡು ಅದಕ್ಕೋಸ್ಕರ ಅಂಚ ಪಾಡ್ನು ಇತ್ತ ತುಲೆ ಇತ್ತ ನಮ್ಮ ಒಂದು ನೆಟ್ಟು ಪಾಡಿ ಒಂಚೂರು ಮಣ್ಣು ಇಂಚ ಇಂಚ ಮಲ್ಪೊಡು ಒಂಚೂರು ಚೂರು ಇಂಚ ಕೈಟ್ ಇಂಚ ಮಲ್ತಂಡ ಯಾವು ನಿಕ್ಲೆ ತೋಜಿಂಡ ಇಜ್ಜ ತುಲೆ ಇಂಚ ಕೈಟ ಅಂತ ಇಂಚ ಇಂಚ ಮಲ್ತಂಡ ಯಾವುಂಡು ಮಣ್ಣಿಗೆ ಅವು ಬೊಕ್ಕ ಮಣ್ಣಿಗೆ ಬೇರೆ ಕೊರ್ಪುಂಡು ಲಾಯ್ಕ್ ಅಂಚ ಇತ್ತ ನೆಕ್ಕುಂಡತಿ ಒಂಜಿ ಮರ ಈತ ಬಿತ್ತು ಪಾಡ್ದು ಅದು ಇಂಚನೆ ದಿಂಡ ಮುಂಗೆ ಬರ್ಪುಂಡು ಅಂಡ ಗಿಡ ಪಚ್ಚ ಆಪುಂಡತೆ ಐಕೋಸ್ಕರ ನಮ್ಮ ನೆಕ್ ಮುಚ್ಚಿದಿ ಓಡು ಇಂಚ ಮಲ್ತದು ನೆಕ್ ನಮ್ಮತ್ತೆ ಒಂಚೂರು ಲಾಯ್ಕ್ ಮಲ್ತು ಮುಚ್ಚಿದಿ ಓಡು ಗಾಳಿ ಪೋರ ಬಲ್ಲಿ ಗಾಳಿ ಪೊಂಡ ದಾದಾಪುಂಡು ಪಚ್ಚ ಆಪುಂಡು ಐಕೋಸ್ಕರ ಬೊಲ್ದೆ ಪೊಡು ಪೂತಲೆಕ್ಕೆ ಪೊಡುಂದಿತ್ತುಂಡ ಪಚ್ಚ ಆಪುಂಡು ಯಾಕೆ ನಮ್ಮ ನೆಟ ಒಂಜಿ ಬರಿಟು ದೀಯಡ ಐಕ್ ಪೊಡಿ ಮಣ್ಣಾಂಡ ಚೂರು ಚೂರು ನೀರು ತಲುಪುಲೆ ಇಂಚ ಒಂತೆ ಇಂಚ ನೀರು ತಲುಪುಲೆ ತಲ್ತಾದ ಯಾನು ಒಂಜಿ ಮಣ್ಣದ ಮರ ತುಲೆ ಇಂಚಿನ ಒಂಜಿ ಮಣ್ಣದ ಮರ ಏನು ಒಂದು ವರ್ಷ ಐಕಂದೆ ದುಂಬು ಬಾಜಂದೆ ಕರ ಮತ್ತು ಉಪಯೋಗ ಮಲ್ತೊಂತೇರು ಈತ ನೆಕ್ ನಾನು ಮುಚ್ಚರ ಪಡೆದ ಒಂಜಿ ದಿವಂದ ಅಂಚತೆ ಒಂದೇನು ಇಂಚದ ಇದು ಬಿಟ್ಟು ನಾಡು ಉಂದೆನ್ ನಮ್ಮ ಇತ್ತೆ ಮುಚ್ಚಿದಿ ಒಂಡತೆ ಹಿಂಚ ಉಂದೆನ್ ನಮ ನನ ಎಲ್ಲಂಜಿ ಉಂದುಂಡತೆ ಚೌತಿದಾನಿ ಚೌತಿದಾನಿ ಕಾಂಡೆ ಪೋದು ದೆತ್ತದು ಕಟ್ ಮಲ್ತದ್ದು ಒಂಜಿ ಹರಿವಾಣೋಡು ಕೊನೊದು ನೂಲುಡು ಕಟ್ಟುನು ಒಂಜಿ ಸೂಡಿ ಸೂಡಿ ಕಟ್ಟುನು. ಅವು ನಮ್ಮ ಕರ್ಮದ ಗಣಪತಿ ದೀಪತೆ ಐಕ್ ದೀವರೆಗ್ ಗೊತ್ತಾಂಡೆ ನಿಕುಲ್ಲ ಮಲ್ಪಾರ ಏರ್ ಮಾತ ಮಲ್ಪಾರ ಅಂತ ಕಮೆಂಟ್ ಮಲ್ಪಲೆ. ಅಂಚನೆ ಇನ್ನಿತ್ತ ವೀಡಿಯೋ ಮುಗಿಪುಗನ ಎಲ್ಲ ತಿಕ್ಕು ಎಡ್ಡೆ ವೀಡಿಯೋಡು ಮಕ್ಕ ನಿಕ್ಲೆ ಇಷ್ಟ ಆಪುಂಡ ಪನೋಡು ನಿಕುಲು ಇಷ್ಟ ಆಪುಂಡ ಇಷ್ಟ ಆಪುಜ ಇಂಚಿನ ಪನೋಡು ಎಲ್ಲೆಲ್ಲಿಯ ವೀಡಿಯೋ ಎನ್ನೊಡ್ಚಿ ಮಲ್ಲ ವೀಡಿಯೋ ಎಲ್ಲ ಪಾಡುವೆ ಪೋಪಿನ ವೀಡಿಯೋ ಎಲ್ಲ ಪಾಡುವೆ ಅಡಿಗೆದ ವೀಡಿಯೋ ಎಲ್ಲ ಪಾಡುವೆ ಮಾತ ವೀಡಿಯೋ ಎಲ್ಲ ಪಾಡುವೆ ನಿಕ್ಲೆ ಓ ಇಷ್ಟ ಅಂತ ಪನ್ಲೆ. ಅಂಚನೆ ಎಲ್ಲ ತಿಕ್ಕು ಎಡ್ಡೆ ವೀಡಿಯೋಡು ಬಾಯ್.